ನಮಸ್ಕಾರ. ಬಹುಶಃ ಈ ಒಂಜಿ ಬಾರಿ ಪೊರ್ಲಗಂಟದ ಕಾರ್ಯಕ್ರಮಗಳು ಆಯೋಜನೆ ಮಾಡ್ತಾರೆ ನಮ್ಮ ರಂಗ ಸಮ್ಮೇಳನ. ಮಸ್ತಲ ಪಂಡಜ ಮಾತ ಗುರಿಯೇರಿ ಒಂಜಾತ್ ವಿಷಯ ನಿರ್ಧಾರ ಮಾಡ್ತದೆ ಈ ಒಂಜಿ ಎಡ್ಡೆ ಪಜ್ಜೆಗೆ ದುಂಬುದಿ ಒಂದಲ್ಲ ಮಾತ ಸರ್ವ ಕಲಾವಿದರು ಸೇರಿದು ಎಂಕ್ ಪಂಡ್ರಪ್ಪು ನೀತೆ ನೇಟ್ ದಾದ ತೊಂದರೆ ಆತನ ಮನ್ಪುನ ಎಂಕ್ ನಲ್ಲ ಕ್ಲಾರಿಟಿ ಇಜ್ಜಿ ಪರ್ಸನಲ್ ಆದ ಎಂಕ್ ಕ್ಲಾರಿಟಿ ಇಜ್ಜಿ ದಾದ ದೈವದೇರಿ ತೊಂದರೆ ಆಪನಂಚಿನ ಒಂಜಿ ಅವಹೇಳನ ಕಾರ್ಯ ದಾದ ಆತನ ಮನ್ಪುನ ಎಂಕ್ ನಲ್ಲ ಕ್ಲಾರಿಟಿ ಇಜ್ಜಿ. ಬಟ್ ಎಂಕ್ ಗೊತ್ತಿತ್ತಿನ ಪ್ರಕಾರ ಮಸ್ತ್ ಎಡ್ಡೆನೇ ಆತೀನಿ ಮನ್ಪುನವು ಎನ್ನೊಂದು ಅಭಿಪ್ರಾಯ ನೇಡ್ದು ಪಂಡದು ಎಂಕ್ ಇತ್ತೀಚೆಗೆ ಬತ್ತನ ಒಂಜಿ ಮಾಹಿತಿ ಪ್ರಕಾರ ಈ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ನಮ್ಮ ಇಡೀ ಕರ್ನಾಟಕ ರಾಜ್ಯದ ಬೇತೆ ಬೇತೆ ಕಡೆ ಹಿಡ್ದು ನಮ್ಮ ದೈವೇದೇವಿಯರ ನಡೆ ಆಯ್ತಾ ನಂಬೋಲಿಕೆಯನ್ನು ತೆರೆಯುವಂಚರೆ ತೆರೆಯಲು ಬೋಡಾದು ಶಕ್ತಿನ ತೆರೆಯಲು ಬೋಡಾದು ಬೇತೆ ಬೇತೆ ಕಡೆದು ಇಡೀ ರಾಜ್ಯ ಹೊಡೆದು ಇಡೆ ಬತ್ತದ ಕೈ ಮುಗಿದು ಪೋಂದಿಲ್ಲ ಬ್ರಹ್ಮ ತೆರೆಯಂಚಿನ ಸತ್ಯ ನೇಟು ಒಂಜಾತ್ ಎಡ್ಡೆನೇ ಆತೀನಿ ಎನ್ನ ಅಭಿಪ್ರಾಯ. ಹೆಂಗೆ ಜಾಸ್ತಿ ತಲ ಪಾತ್ರ ಇಜ್ಜಿ ಆಂಡ ಒಂಜಿ ಈತೆ ಪಂಡ್ರಪ್ಪುನಿ ರಂಗಭೂಮಿದ ಕಲಾವಿದರೇವಡು ಸಿನಿಮಾ ಕಲಾವಿದರೇವಡು ಇಂಚಿನೊಂಜಿ ಬೇಲೆ ಜೆಪ್ಪುನಾಗ ಗಣಪತಿ ದೈವದೇವರ ಕೈ ಮುಗಿದು ಆ ಕ್ಷೇತ್ರದ ಜನ ದೈವದೇವರ ಕೈ ಮುಗಿದು ಮಲ್ಪನಂಚಿನ ಒಂಜಿ ರಂಗ ಸೇವೆ ಮಲ್ತೊಂದುಪ್ಪು ನಾವು ಪ್ರತಿ ಊರಿಲ್ಲ. ಬಹುಶಃ ಇಂಚಿನ ವಿಶೇಷವಾದ ಪಾತ್ರ ಈ ದೈವದೇವರನ್ನ ಇತ್ತಿನ ನಾಟಕಡು ಅಂಚೆ ವಿಶೇಷವಾದ ಅಂಚಿನ ಪಾತ್ರ ಇತ್ತಿಂದಲ್ಲ ಆಯ್ನ ಇಡೀ ಕನ್ನಡ ನೀರೇರ್ಕುದುಪ್ಪು ನಂಚಿನ ವಿಷಯ ಅಂತೂತೆ ಅದು ಇನ್ವಾಲ್ವ್ ಆದು ಇಂದು ನಮ್ಮ ತುಳುನಾಡದೊಂದು ಎಮೋಷನ್. ಈ ಎಮೋಷನ್ಗೆ ಬೇತೆ ಏರೆ ದೈವ ಆರಾಧಕರೇ ಆವಡು ಅಕಲ್ ಬತ್ತದ ನೇಕ ಪಾತೇನಲ್ಲ ಆ ಎಮೋಷನ್ ಬಿತ್ತು ಗೊಬ್ಬುಣ ನಾಂಡ ಖಂಡಿತವಾದಲು ಕಲಾವಿದನ ಮನಸ್ಸಿಗೆ ಮಸ್ತ್ ಬೇನೆ ಹಾಕೊಂಡು. ಸೊ ಇಂದು ಒಂಜಿ ಎಡ್ಡೆಡೆ ಆವಡು ಅನ್ಪುನ ಎನ್ನ ವಿಷಯ. ಥ್ಯಾಂಕ್ ಯು ಸೋ ಮಚ್.